ಹಲೋ ಹಾಯ್ ನೀನು ಚೆಲ್ಲಾರ ಮಾತಾ ಇನ್ನೊಂದು ಅದು ಗೊತ್ತಾ ನೀನು ಬರೀ ಕೋರಿ ಕಚ್ಚಿ ಮಂತೊಂದಿಲ್ಲ ಕೋರಿ ತುಂಬ ಕರ್ಪಾದಿತ್ತೆ ಇದು ಇನ್ನು ಎನ್ನ ಅಮ್ಮನಕ್ಲಾಗ್ತದೆ ಯಾನಿದ್ದೀರ ಅಮ್ಮನಕ್ಲು ಆಗ್ತಾ ಇರೋದತ್ತು ಎಂಕ್ಲೆಗೆ ಇಜ್ಜಿನೆಲ್ಲ ಐತಾರದಾನಿ ಕೋರಿ ಏಪಲ್ಲ ಐತಾರ ಕೋರಿ ಮಣ್ಪಾನೆ ಎಂಕ್ಲು ಅಂಚ ಇನ್ನೆಂತೂ ಅಮ್ಮನಕ್ಲ ಬರ್ತೇವೆ ಇನ್ನೊಂಚೂರು ಏಪಲ್ಲ ಒಂಜು ಬಗ್ಗೆ ಅಂಚ ಪ್ರಮಾಣ ಇನ್ನೊಂಚೂರು ಸುಕ್ಕಲ್ಲ ಅಂಚ ಟೈಸನ್ ಗಣಪ ಸುಕ್ಕಲ್ಲ ಅಂದೆಲ್ಲ ಮಣ್ಪೋಗ ಪಂಡದು ಬೊಕ್ಕೊಂಜಿ ದಾದ ವಿಷಯ ಪಂಡ ಕೆಲವರಿಗೆ ಎಂಚೊಪ್ಪುಂಡು ಪಂಡ ಒರಿಯನ ಪೋದು ಒಂದೆಕ್ಕೋದು ನೀನು ಕಮೆಂಟ್ ಪಾಡೋರು ಪಂಡ ಒರಿಯಾಗ ಅಕ್ಲೆಗೆ ಬೇಜಾರು ಹಾಕೊಂಡು ಅವರ ದಾಲೆಜ್ಜಿ ತೂಪುಜೇರು ಒಟ್ರಾಸಿ ಪೋಪೇರಂಜಿ ದೆಪ್ಪೇರಂಜಿ ಕಮೆಂಟ್ ಪಾಡೋರು ಅಲ್ವಾ ಫ್ರೀ ಆದಿಪ್ಪುನತೆ ಗತ್ತು ಕಮೆಂಟ್ ಪಾಡೋರು ಓವ್ಲಾಂಚನೆ ಆಲೋಚನೆ ಮಾಡ್ಕೊಡು ಒರಿಯಾಗ ಪಣ್ಣಾಗ ಏತು ಬೇಜಾರು ಹಾಕೊಂಡು ಒರಿಯನ ಮನಸ್ಸಿಗೆ ಏತು ಬೇಜಾರು ಹಾಕೊಂಡು ಅಕ್ಲೆ ಒಂದು ಏತು ಹರ್ಟ್ ಹಾಕೊಂಡು ಒರಿಯನ ಇಂದು ಮಂತನ ಇಂಚ ಮನ್ಪೋಡು ಪಂಡದು ಇಂದು ಸುಪ್ರೀತ ಇರೇಗ ಪನಂದುಲ್ಲೇನು ಇಂದೆತ್ತ ಅಂದು ಮಂತನಕ್ಲೆ ಏಪಲ ಅಂಚನೆ ಆಲೋಚನೆ ಮಂತ್ ಪನ್ನೆ ಏರೆಗ್ಲ ಒರಿಯನ ಇಂದೆಕ್ಕ ಪೋದು ನಿಕ್ಲು ಕಮೆಂಟ್ ಪಾಡುವಾರು ಪನ್ನಾಗ ಆಲೋಚನೆ ಮಂತದು ಕಮೆಂಟ್ ಪಾಡ್ಲೆ ಒರಿಯನ ಮನಸ್ಸು ಹೆಂಗ ವೀಡಿಯೋ ಮನ್ಪುನಾಗ ಅಂಚನೆ ಏತೊಂದು ಮಂತದ ವೀಡಿಯೋ ಮಂತ್ ಪಾಡ್ನಾಗ ಐಕೊಂಜಿ ಕಮೆಂಟ್ ನಿಕ್ಲು ಕಮೆಂಟ್ ಪಾಡುವಾರ ಏರೆಗ್ಲ ಎನ್ಕಂದು ಬುಡ್ಲಿ ಬೇತಕ್ಲನ ನೆಕ್ ಪೋದುಲ ಕಮೆಂಟ್ ಪಾಡುವಾರದೆ ಪಾಡ್ನಾಗ ಅಕ್ಲೆಗಳ ಮನಸ್ಸುಂಡು ಪಂಡದು ತೂದು ಕಮೆಂಟ್ ಪಾಡ್ಲೆ ಒಟ್ರಾಸಿ ಬಾಯಿಗೆ ಬತ್ತಿನ ಗೀಚಿದ ಕಮೆಂಟ್ ದೆತ್ತದು ಕಮೆಂಟ್ ಪಾಡ್ನೆ ಎತ್ತು ಕಮೆಂಟ್ ಪಾಡ್ನಾಗ ಅಕ್ಲೆಗೊಂಜಿ ಏರೆಗಾವಳು ಎಲ್ಲಿ ಜೋಕ್ಲೆಗ ಪಣ್ಣಾಗ ಎಲ್ಲೆಲ್ಲಿ ಜೋಕ್ಲೆ ಪನ್ಪರ್ದ ಅಂಚೆ ಇಂಚಾನ್ ಪಣ್ಣಾಗ ಆಲೋಚನೆ ಮನ್ಪೋಡಲ್ಪ ಕಮೆಂಟ್ ಒಟ್ರಾಸಿ ದೆತ್ತದು ಕಮೆಂಟ್ ಪಾಡ್ನೆ ಎತ್ತು ಜೋಕ್ಲೆ ಎಂಚ ಅವು ಎಲ್ಲಿಯನ ಮಲ್ಲನ ಪುರ ತೂವ ನೋಡು ಜೋಕ್ಲೆ ಎಂಚಾನ್ ಏರ್ನಲ್ಲ ಅಂಚನೆ ಪಂಡ ಒರಿಯೊರಿಯಾಗ ಎಂಚೊಪ್ಪುನು ಪಂಡ ಒರಿಯೊರಿಯನ ಸ್ಥಿತಿ ಎಂಚ ಪಂಡ ಒರಿಯನ್ ತೀಯೊಟ್ಟಿಗೆ ಯಬಾ ಮಲ್ದಾನೆ ಎಂಚ ಮಲದಾನೆ ಮೋನೆ ಅಂಚ ಮಲಗದಾನೆ ಎಂಚ ಅವು ದೇವರು ಕೊಡ್ತಾನ ಪೊರ್ಲಿಪ್ಪುನು ಗೊತ್ತಾನೆ ಒರಿಯೊರಿಯಾಗ ಪೂರರ್ಲೆಗೆಲ್ಲ ಒಂಜೆಲ್ಲ ಕುಪ್ಪುಜಿ ಈರು ಇತ್ತೆ ಎಂಚ ಅದು ಪುಟ್ಟದಂಗೆ ಗೊತ್ತುಜಿ ತೂತುಜಾನು ಪನ್ಪುನೇನು ಒರಿಯೊರಿಯನಕ್ಕೆ ಪೋದು ಬಾಕಿದಕ್ಲೆಗೆ ಪೋದು ಬೇತಕ್ಲೆಗೆ ಪುರ ಪೋದು ಕಮೆಂಟ್ ಪುರ ಕೊರ್ನಾಗ ತೂಡು ನಮ ಎಂಚ ಅಂದ್ ಈರೆಂಜ ತ್ರಿಪುರ ಸುಂದರಿ ಎಂಚನ ಗೊತ್ತುಜಿ ಎಂಕ್ ದಾದಾ ಎಂಚೊಲ್ಲಾರು ಪಂಡದು ಅಂಡ ಬೊಕ್ಕೊರಿಯನಂಗ ಯಾನ್ ಪೊರ್ಲು ಇಲ್ಲ ಪಂಡದು ಬೊಕ್ಕೊರಿಯ ನೇರನ ಪೋದು ತೂಯಿನಾಕ ಅಕ್ಲೆಗೆ ಅಂಚ ಪಾತನಿಗೆ ಏತ್ತು ಹರ್ಟ್ ಹಾಕುನು ಏತ್ತು ಅಕ್ಲೆಗೆ ಒಂಜಿ ಮನಸ್ಸಿಗೆ ಬೇಜಾರು ಹಾಕುನು ಐನ್ ಫಸ್ಟ್ ತೂವಲ್ ನೀರು ಸುಪ್ರೀತಾಗಿ ಪನೊಂದುಲ್ಲ ಏನೊಂದು ಆಲೋಚನೆ ಮಂತ ಪಾಡ್ಲಿ ಓವ್ಲ ಅಂಚನೆ ಕಮೆಂಟ್ ಪಾಡ್ನಾಗ ಆಲೋಚನೆ ಮನ್ಪ್ಲೆ ಒರಿಯಾಗ ಎತ್ತು ಬೇಜಾರು ಹಾಕುನು ಪಂಡದು ಒರಿಯನ ಮನಸ್ಸಿಗೆ ಬೇಜಾರು ಏಪಲ ಮನ್ಪುಚ್ಚಿ ಗೊತ್ತಂಡೆ ಏಪಲ ಪನ್ನೆ ಏರೆಗ್ಲಾನು ಕಮೆಂಟ್ ಆವಡು ಏರೆಗಾವಡು ಎನ್ನ ಅಂದೆಕ್ಕನ ತೆಂಕಿ ಇತ್ನೇಡ ಬ್ಯಾಡ್ ಕಮೆಂಟ್ ಪಂಡದು ಏರ್ಲ ಬೈದನ ಹೆಜ್ಜಿ ಎಂಬ ಅಂದು ಮನ್ಪುಜಿ ಏರೆಗ್ಲ ಪಂಡ ಒಂದು ಮನ್ಪುಜೇರು ಅಂಡ್ ಎನ್ನ ವ್ಯೂವರ್ಸ್ ನಕ್ಲು ಸಬ್ಸ್ಕ್ರೈಬರ್ ನಕ್ಲು ಮಸ್ತ್ ಜನ ಒಳ್ಳೆಯರು ಅಂಡ್ ಎಡ್ಡೆ ಎಂಕ ಕಮೆಂಟ್ ಪಾಡ್ವೇರು ಇಂಕ್ಲೆ ತೀರುಂಡ ಇರೆಗ್ ತೀರುಂಡ ಎಡ್ಡೆ ಕಮೆಂಟ್ ಪಾಡ್ಲಿ ಸಪೋರ್ಟ್ ಕೊರ್ಲಿ ಒರಿ ಎಡ್ಡೆ ಆಪೇರು ಪಣ್ಣ ಜನಕ್ಲಿಗೆ ನಂಜಿ ಜಾಸ್ತಿ ಇಪ್ಪುನು ಗೊತ್ತ ನಂಜಿದೆ ಈ ಜೀವನ ಪೊಣ್ಣು ಬೊಕ್ಕೊಂಜಿ ಮೈನಿ ಪನೋಡಂಡ ಪೊಣ್ಣುಲೆ ಸತ್ರುಗೆ ಅವು ಸತ್ಯ ಮಾತ್ರ ಪೊಕ್ಕಡೆತ್ತು ಪೊಣ್ಣುಲೆ ಸತ್ರು ಒಂಜಿ ಪೊಣ್ಣ ಅಂತುಂಡ ಬೊಕ್ಕೋರಿ ಒಂಜಿ ಪೊಣ್ಣಾಗ ಆಪುಜಿ ಒಂಜಿ ಪೊಣ್ಣು ಎಡ್ಡಾಯಲ್ ಪಣ್ಣಾಗ ಪಿರೊಂಜಿ ಪೊಣ್ಣ ನಂಜಿ ಆಪುಣಿ ತುಯರ ಪಣ್ಣ ಆಂಜೋಕ್ಲೆಗೆ ಅವು ಇಜ್ಜಿ ಗೊತ್ತಾಂಡೆ ಆಂಜೋಕ್ಲೆಗೆ ನಂಜಿ ಹಿಂಗೆ ಅವು ಪ್ರೆಪ್ಪುಜಿ ಪೊಣ್ಣು ಜೋಕ್ಲೆಗೆ ಜಾಸ್ತಿ ಪೊಣ್ಣುಲೆಗೆ ನಂಜಿಪ್ಪುನಿ ಪೊಣ್ಣು ಜೋಕ್ಲೆಗೆ ಬೊಕ್ಕೋರಿ ಒಂಚೂರು ಮಿತ್ತು ಬಂದು ಯಾನೊಂಜಿ ಸತ್ಯ ಪನೋಡೆ ಯಾನೊಂಜಿ ಎಂಕ್ ಆಪುಜಿಂದು ಎತ್ತಿ ಅಕ್ಕಲು ಒಂಜಿ ಪೊಣ್ಣಾಡೊಂಜಿ ಪಗೆಪಾಡು ಅಕ್ಕಲ ಚಾನೆಲ್ಗೆ ಪೋದು ಒಂಜಿ ಬ್ಯಾಡ್ ಕಮೆಂಟ್ ಪಣ್ಣದು ಕೊರೆ ಫೇಕ್ ಅಕೌಂಟ್ ಮಂತದ್ದು ಎಂತು ಏನು ಕಮೆಂಟ್ ಕೊರೆ ಫೇಕ್ ಅಕೌಂಟ್ ಮನ್ಪುಲ್ಲೆಜ್ಜಿ ಅಂಚನ ಬುದ್ಧಿಲೆಜ್ಜಿ ಫೇಕ್ ಅಕೌಂಟ್ ಮಂತದ್ದು ಕೊರೆ ಬಾಕಿದಕ್ಲೆ ಕಮೆಂಟ್ ಕೊರ್ಪುನ ಅಂಚನ ಆತ್ ಚೀಪ್ ಮೆಂಟಲಿಟ್ಲ ಅತ್ತೆನ್ನ ಒರಿಯಾಗ ಒಕ್ಕೋರಿ ನಮ್ಮ ಒರಿಯಾಗ ಪೋದು ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಕೊರ್ಪದೆ ಅವು ನಮ್ಮ ಎಡ್ಡೆ ಅಂದತ್ತು ನಮ್ಮ ಚೀಪೆ ಆಪನಿ ಗೊತ್ತಾಂಡೆ ಒರಿಯನ್ ಎತ್ತೆಟ್ಟು ಹಂಚದು ಬಾಕಿದಾಯನಕ್ಕೆ ಪೋದಲ್ಲ ಯಾನೊಂದು ಬ್ಯಾಡ್ ಕಮೆಂಟ್ ಕೊರೆ ಪೋದು ಯಾನಕ್ಲೆ ಎಡ್ಡೆ ಅವಡು ಎಂಕ್ ಎತ್ತೆಂದು ಅದಕ್ಕೆ ಪಡಕ್ಲ ಅಕ್ಲೆ ಎಡ್ಡೆ ಅವಡು ನಾನು ಬಯಕವರ ಹತ್ತು ಯಾನಕ್ಲೆ ಪೋದು ಬ್ಯಾಡ್ ಕಮೆಂಟ್ ಅದು ಎಂಚನಲ್ಲ ಮಂತದ್ದು ಯಾನ್ ಕೊರೆ ಏಪಲ ಏರ್ಲಂಚನೆ ಎಡ್ಡೆ ಅವಡು ಗೊತ್ತಾಂಡೆ ಎಂಕ್ಲೆಗೆ ಆ ಪುಜಿನ್ ಪನ್ ಎಂಕಿತ್ತೆ ಒರಿಯಾಡ ಆ ಪುಜಿನ್ ಪನ್ನೆರಡು ಕ್ಯಾನಕ್ಲ ಸುದ್ದಿಗೆ ಪೋಪುಜಿ ಅಕ್ಲೆ ಆಲ ಆವಡು ಅಕ್ಲು ನುಮನ್ ಪಾಡು ಪೋದು ದೇವರಲ್ಪ ಪೋದು ಕೈ ಮುಗಿನಕ್ಲ ಅಲಾದೆ ಪಾಡು ಒಬ್ಬರ ಬೇ ನನ್ನ ದೆಕ್ ಬರಂದ ಒಬ್ಬರ ಚೀಪ್ ಮೆಂಟಲ್ ಇಟ್ನಕ್ಲೆ ಮಾತ್ರ ಬರ್ಪನೆ ಗೊತ್ತಾನೆ ಅಂಚನ ಪರ ಇಂದೇತ ಅಂಚನಲ್ಲಿ ಏರೆಗ್ಲ ಬ್ಯಾಡ್ ಕಮೆಂಟ್ ಸಮೇತ ಕುರಿಯಾರ ಪೋವೆ ಬೇತಕ್ಲ ಅಂದೇಕ ಎಂಕ್ ಏರ್ಲ ಇಷ್ಟ ಆಪುಜೇರು ನಾನು ಎಂಕ್ ಅಂಚೆಜ್ಜಿ ಎಂಕ್ ಏರ್ಲ ಇಷ್ಟ ಆಪುಜೇರು ಎಂಕೊಂಜಿ ದಾದಲ್ಲ ಬಾಯ್ದ ಪಾತಾಡೆ ಎರಡ್ಲ ಒಂಜಿ ದಾಲ ಪಂಡದಿ
ಇತ್ತನಲ್ಲ ಯಾ ಪಂಡ ದೇರೆಗ್ಲಿ ಇಪ್ಪುಜಿ ಒಂಜಿ ವೇಳೆ ಒಂಜಿ ವಿಷಯ ಕೊಂಚೂರು ಇತ್ತಲ ಬೇಜಾರುಂಡವು ಅಂಡ ಎಂಕ್ ಯಾನ್ ಎರಡು ಅಂದೆತ್ತೆಟ್ಲ ಏರೆಗ್ಲ ಯಾನ್ ಪನ್ಪುಜಿ ದಾಲ ಅಂಚೆ ಇಂಚ ಪುರ ಪಂಡದು ಒರಿಯಾಗ ಒಂದು ಮಂತ್ ಕನ್ಪುನ ಮಾಡು ಬ್ಯಾಡ್ ಕಾಕ್ಲ ಹೆಂಗೆ ಕಾಕ್ಲ ಆಪುಜೇರು ಪಂಡದಾಕ್ಲೆ ಅಂದೆಕ್ ಹೋದೆ ಯಾನ್ ಬ್ಯಾಡ್ ಕಮೆಂಟ್ ಕೊರ್ಪುನ ಹೆಂಗೆ ಅಂಚಿನಂದು ಚೀಪ್ ಒಂದುವೇ ಬರಂದು ಅವು ಚೀಪ್ ಮೆಂಟಾಲಿಟಿನಕ್ಲೆ ಮಾತ್ರ ಅಂಚನ ಬರ್ಪುಣಿ ಗೊತ್ತಾಂಡೆ ಆ ಬುದ್ಧಿ ಬರ್ಪುಣಿ ಅಂಚ ಅವನಿ ಪರಿಯರಿರ್ತಾನೆ ದಾದನ ಹೊರ ಉಂಡತೆ ಗರ್ವ ಬರ್ಪುನು ಒಂಜಿ ಒರಿಯೋರಿ ಏನಕ್ಕೆ ಪೋದು ಕಮೆಂಟ್ ಪುರ ಪಾಡುವರತ್ತೆ ಒರಿಯೋರಿ ದಾಯಕ ಅಂಚನ ಬುದ್ಧಿ ಪಂಡದು ಅಂಚನ ಇತ್ತೆ ತುಲಿ ಅನಂಜಿ ಸಾಮಾನು ಪೊಡಿ ಮಂತದೆ ಯಾನೇ ಫಲ ಸುಕ್ಕನ್ ಪೊಡಿ ಮಂತದೆ ಮನ್ಪುಣಿ ಕಜ್ಜಿ ಪೋಗು ಯಾನ ತಾರೆಗ್ ನೆರ್ಪುಣ ತೇಪಲ ಅಂಚನೆ ಅವ್ರು ಏನ ಮನಸ್ಸನ್ನ ಅರ್ಥ ಮಂತೋಲ್ ನ್ಯಾತಿ ಯಾನಿರೆಗ್ ನೆರ್ಪುಣ ಅತ್ತಂದು ಮನ್ಪುಣ ಯಾನ್ ಇತ್ತೆಲ್ಲ ರೆಸ್ಪೆಕ್ಟ್ ಕೊರ್ಪೆ ಅವ್ರಿ ಆಗದು ಮಂತಂಡ ಪಾತೆ ಅನ್ನೋದು ಮಂತಂಡ ಒರಿಯನ ಮನಸ್ಸನ್ನ ಅರ್ಥ ಮಂತು ನೋಡ ಆಕೆ ಒಕ್ಕೊರಿಯನ ಪೋದು ಚಾನೆಲ್ಗೆ ಪೋದು ಒಂದು ಕಮೆಂಟ್ ಕೊರ್ಪುಲೆಕ ಅತ್ತು ಗೊತ್ತಾಗಿ ಅಕ್ಲ ಮನಸ್ಸು ಇಂಚ ಆಪುನ ಇಟ್ಟು ಇಂಚ ಮನಸ್ಸಂದು ಆಪುನು ಬೇಜಾರು ಆಪುನು ಕೊರ್ನಾಗ ನಿಕ್ಲೊಂದು ಸೂಪರ್ ಕೊರ್ಪಾರು ಒಂಜಿ ಎಂಕ್ಲ ವೀಡಿಯೋ ಒಂಜಿ ಪಾಡಿ ಸೂಪರ್ ಅಕ್ಕ ಎಡ್ಡೆ ಮಂತಾರು ವೀಡಿಯೋ ಅಂತ ಮಸ್ತ್ ಖುಷಿ ಆಪುನು ಗೊತ್ತಾಂಡಿ ನಿಕ್ಲ ಒಂದು ತೂನಾ ನಿಕ್ಲೆ ಮಸ್ತ್ ಒರಿಯಾಗ ಮಸ್ತ್ ಖುಷಿ ಕೊರ್ಪುನ ಅಂಚಿನ ತೂಲಿ ಒರಿಯಾಗ ಬೇಜಾರು ಮಂತನಾಗ ನಿಕ್ಲೆಗೆ ತಟ್ಟುನು ಎಂಕ್ಲು ಬೇಜಾರು ಮಂತ ನಿಕ್ಲ ಕುದಾರ್ನೆ ಎಂತದು ಎಂಕ್ಲು ಬೇಜಾರು ಮಂತ ನಿಕ್ಲೆಗೆ ತಟ್ಟು ನೀವು ದಾಲಂದು ಆಪುಜಿ ಪೋಪುಜ ಬುರ್ದು ಪೋಪುಜ ಓಲ ಒರಿಯನ ಮನಸ್ಸಿನ ಏಪಲ ಒರಿಯಾಗ ಬೇಜಾರು ಮನ್ಪೊಚ್ಚು ಕೊರೊಚ್ಚಿ ಏಪಲ ಒರಿಯನ ಅಂದೇಕ ಪೋದು ಚಾನೆಲ್ಗೆ ಪೋದು ಕಮೆಂಟ್ ಪಾಡ್ಲಿಕ್ಕೆ ಆಗ್ತದೆ ಒಂಚೂರು ಜೋರುಡೆ ಪಾತೇರಿಯಲ್ಲ ಅಂದತೆ ದಾದ ನಾವು ಆಯ್ತಾ ವಿಷಯ ಪಾತೆ ಅನ್ನ ಬರೋದ ಗರ್ವ ಅಂಜೆ ಜೋರು ಬರ್ತಾನೆ ಅಂದ್ರೆ ದಾಯಗ ಕೇಳಿ ಅದಕ್ಕೆ ಪ್ರಸಂಗ ದಾಯಗ ಉಪುರ ಆತೆ ವಿಷಯ ಬೋರ್ಡ್ ಉಪುರ ಇನ್ನು ಮಂತ ಇತ್ತಲ್ಲ ಏರ್ಲ ಚಾನೆಲ್ಗಳ ಪೋಲಿ ಪೋದೊಂಜಿ ಎಡ್ಡೆ ಕಮೆಂಟ್ ಪಾಡ್ಲಿ ಅಕ್ಲೆಲ್ಲ ಖುಷಿ ಆಪುನ ಅಪ್ಪ ನಿಕ್ಲಿ ಕಮೆಂಟ್ ಪಾಡ್ನಾಗ ಎನ್ನ ವೀಡಿಯೋ ತುದೊಂಜಿ ಎಡ್ಡೆ ಕಮೆಂಟ್ ಪಾಡ್ಯಾರತ್ತ ಅಂದ ಅಕ್ಲೆಲ್ಲ ಖುಷಿ ಆಪುನ ಎಡ್ಡೆ ಕಮೆಂಟ್ ಪಾಡ್ಲಿ ಮನಸ್ಸಿಗೂ ಖುಷಿ ಕೊರಡು ಒರಿಯಾಗ ಬೇಜಾರು ಕೊರಿಯರಲ್ಲಿ ಏ ಪದ ಕವೆನ್ ಕೊರಬುತ್ತ ನಂಗೆ ಅವನಿ ಮಾತ್ರ ಆತ 4 ಬಾರಿ ಪಾತ್ರೆ ಪನೋಡಿತ್ತು ಪಂಡೆ ಮನಸ್ಸು ಒಂಚೂರು ಸಮಾಧಾನ ಆಡ್ತಾವ ಪಂಡದ ನಾನು ಇತ್ತೆ ನಮ್ಮ ಕೋರಿದ ಸುಕ್ಕ ಮಂತದ ಅವೇನು ಬಿಡ್ಕ ಇತ್ತೆ ತೂಲಿ ಏನು ಪೂರ ಸಾಮಾನು ಪ್ರದೆ ತೊಂದು ಇತ್ತೆ ಫಸ್ಟ್ ನೀನೇನು ಪುಡಿ ಮನ್ಪೆ ನಿಜವಾದ ನಮ್ಮ ಕೋರಿ ಸುಕ್ಕ ಪುಡಿ ಮಂತದ ಮನ್ಪತಿ ಅವು ಮಸ್ತ್ ರಪ್ಪ ಕಜಿಪುಲ ಬೇಗ ರಪ್ಪ ನಮ್ಮ ಕಾಲೆಂಜಿ ಚೂರು ಎಣ್ಣೆ ಚೂರು ನೆಕ್ಕ ಚೂರು ಮಸ್ತ್ ಎಣ್ಣೆ ಪಾಡ್ರಿ ಅಲ್ಲಿ ಪುಡಿ ಹಾಪುಜಿ ಚೂರು ಎಣ್ಣೆ ಪಾಡ್ನಿ ಪೂರ ಸಾಮಾನು ಒಟ್ಟಿಗೆ ಪೊಟ್ಟುನಿ ಐನ್ ಪೊಡಿ ಮನ್ಪುನಿ ಒಕ್ಕ ನೀರುಳ್ಳಿ ಎಲ್ಲೊಂದು ಮನ್ಪುನಿ ನಮ್ಮ ರಾಮಾಯಣ ಪ್ರದಾಲ ಮನ್ಪೊಡು ದಾಲ್ ಇಜ್ಜಿ ರಪ್ಪ ಹಾಪುನಿ ಇತ್ತೆ ತೂಕಂಜಿ ಪೊಡಿ ಮಂತದ ಬಪ್ಪೆ ಬೊಕ್ಕೊಂಜಿ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇಸೊಪ್ಪುನು ಪಾರ್ದೊಂಚೂರು ಎಣ್ಣೆ ಇಡೊಂದು ಮಂತದೆ ಐನೊಂಚೂರು ಗೇವಿದಲಕ ಮಂತದ ಕೋರಿನ ಬೇಯರದಿಕ್ಕ ಬೊಕ್ಕ ದಾದ ಪಂಡ ಒಂದು ಪೊರ್ಲುಳ್ಳೆ ಪಂಡದ ಜಂಬ ಬೊಡ್ಚಿ ಗೊತ್ತಾಂಡ ಈ ಪೊರ್ಲುಳ್ಳ ನಿಜ ಎಂಕ್ಲ ಗೊತ್ತಿಜ್ಜಿ ಪಂಡನೆ ಅನಂಜೋರೆ ಪೊರ್ಲು ಇತ್ತ ಅಂದಿತ್ತಂಡ ಪೊರ್ಲು ಶಾಶ್ವತ ತೇರೆಗ್ಲ ಬೊಕ್ಕರೆಯ ಮಕ್ಕರ್ ಮನ್ಪುನಾತ್ ಪೊರ್ಲು ಆ ತಿಪ್ಪಾಯ ನೆನ್ನೆ ಪೊರ್ಲು ಇತ್ತನಕ್ಲು ಮಕ್ಕರ್ ಮನ್ಪುಜೇರು ಬೊಕ್ಕೊರಿಯಾಗ ಪೊರ್ಲು ಇಜ್ಜೆನೆ ಏರು ದಾಲ ಇಜ್ಜೇರು ಅಕ್ಲೆ ಮಕ್ಕರ್ ಮನ್ಪುಣೆ ಬಾಕಿ ತಕ್ಲೆ ಒಂದು ಆಕ್ ಬಾ ಅಲ್ಲ ಮುಸುಂಟ ಅಂಚೆ ಅಂತ ಮನ್ಪುಣೆ ಗೊತ್ತಾಂಡ ಒರಿ ಅಂತದ್ದು ಮಕ್ಕರ್ ಮನ್ಪುನ ಅಂಚಿನ ಕೀಲು ಎಂದೆಕ್ ಜಪ್ಪರಲ್ಲಿ ಒರಿ ಪೊರ್ಲು ಇನಿ ಇತ್ತನೆ ಎಲ್ಲ ಪೋಪು ಪೊರ್ಲು ತರೆತ್ತದು ಬೊಟ್ಟು ಪಾಡ್ಯಾರಲ್ಲ ಆಪುಜಿ ಪೊರ್ಲು ಪತ್ತೊಂದು ಪೊರ್ಲು ಉಳ್ಳೆ ಪಂಡದು ಕುಲೊಂದು ತಿನಿಯಾರಲ್ಲ ಆಪುಜಿ ಬೆಂದಿಜಿಂದ ಏಜ್ ಅವ್ನು ಪೋಯ್ಲ ಕಣಿ ಪೊರ್ಲುಲ್ಲ ಪೋಪು ನಿಕ್ಕೆಲ್ಲ ನಿಂಜಲು ಏಜ್ ಆಗಿತ್ತಲ್ಲ ಒರಿಯನ ಏಪಲ ತೂದು ಮಕ್ಕರ್ ಮನ್ಪೊಚ್ಚಿ ಏಪಲ ಏರೆಗ್ಲ ಬೊಕ್ಕವರಿ ಬೇಕ್ತಾಯನ ಚಾನಲ್ಗೆ ಹೋದಲ್ಲ ಒಂದು ಮನ್ಪನೆ ಮಕ್ಕರ್ ಮಂತದ ಕಮೆಂಟ್ ಪಾಡ್ನತ್ತು ಬೇತಾಕ್ಲ ಚಾನೆಲ್ಗಳ ಪೋದು ಇಂಚಿ ದಿಯರ್ನೆ ಜಾಗಿಜ್ಜಿ ಮಸ್ತ್ ಎಲ್ಲಿಯ ಒಂದು ಅದು ಮಸ್ತ್ ಬಂಗ ಹಾಕು ದಿಯರ ಪುರ ತಾರ ಫಂಕ್ಷನ್ ಪಾಪರ ಇಂಚಿನ ಮಸ್ತ್ ಕಷ್ಟ ಇನ್ನು ಮಂತೇರ ಪುರ ಇತ್ತಂಜಿ ನೀರುಳ್ಳಿ ಕಟ್ಟು ಮಂತದ್ದು ಕೋರಿ ಬೇಯರಬೇಕು ಅಪ್ಪಾಗೆನ್ನ ಪೊಡಿ ಮಂತದ್ದು ಬಣ್ಣಾಗ ಸರಿ ಹಾಕುನು
ಮಕ್ಕಳು ಎನಿ ಅಮ್ಮನ ಸುಲತನಕ್ಕೆ ಬಂದಾಗಲ್ಲ ಮಧ್ಯಾಹ್ನ ಹಾಪುನಿಗೆ ಬಂದಾಗ ಅಲ್ಲ ಬೇಲೆನೆ ಹಾಕಿಜಿಗೆ ಫೋನ್ ಅನ್ಕೊಂಡಾಗ ಅಂಚ ಬೆನ್ನ ಹಾಕಿ ಬಂದಾಗ ಸರಿ ಹಾಪುನು ಮುಪ್ಪು ಕಜ್ಜಿಗೂ ಇನ್ನೆಲ್ಲ ಮೈಕೊಂಡು ನಿಂತೆ ಮೈತಿದ್ದೆ ದುಂಬು ಪೂರ ಮನ್ನದ ಬಿಸಾಲೆ ಕಜ್ಜಿಕ್ ಮಂತ ನೀವು ಎತ್ತೆ ಮನ್ನದ ಬಿಸಾಲೆ ನಿಜ್ಜೆ ಹೋಗ್ತದೆ ಎನ್ನೆಲ್ಲ ಬಾಟ್ಲಿಗೆ ಪಾರ್ದಿತ್ತು ಖಾಲಿ ಆಗಿ ಕೋಳಿ ಬೇಯ್ಪನಾಗ ನೀರುಳ್ಳಿನ ಇದು ಮಾಡ್ತಿದ್ದೇವೆ ಪಂಡ ನೀರುಳ್ಳಿ ಸಾಕು ಐತೊಟ್ಟಿಗೆ ನೀವು ಕೋಳಿ ಮಾಡಬೇಕು ಯಾಕಂದ್ರೆ ನೀರುಳ್ಳಿ ಉಂಟು ಕಲ್ಲರ್ ಕೆಂಪು ಬಂದೇಟ ನಾವು ಫ್ರೈ ಮಾಡ್ಕೊಳ್ಳು ಪರಿಮಳ ಬರ್ತದೆ ನಮ್ಮ ಐತೊಟ್ಟಿಗೆ ಬೇಯ್ಪಂಡ ಪರಿಮಳ ಆಗ್ತದೆ ನೀರುಳ್ಳಿ ಒಂದು ಬರ್ತದೆ ಇದಕ್ಕೆ ಒಂತೆ ಸುಕ್ಕಾಗದು ಇದು ಒಂತೆ ರೇಸ್ ಆಗುದು ಪ್ಯಾನ್ ಒಂದೆಷ್ಟು ಕಲ್ಲರ್ ಬರ್ತದೆ ನಾನು ಸುಕ್ಕ ಒಂಚೂರು ಜಾಸ್ತಿ ಮಂತೆ ವಯಸ್ಸಾಗ ಒಂಚೂರು ದೀಪೆ ಕೋರಿ ನೀರು ಜಾಸ್ತಿ ಬರ್ತದೆ ನಮಕ್ ಪೊಡಿ ಪಾಡ್ದು ಸುಕ್ಕ ಅನ್ಕೊಂಡಾಗ ಅವೇ ಬಂದ ನೀರು ರಾಜಾವ ನನಗೆ ತೊಲೆ ಸಾಮಾನ್ಯ ಮುಂಚಿನೇನು ಪೂರ ಸೋಪ್ ಪೊಡಿ ಮಂತಕ್ಕಂತೆ ನಮ್ಮ ಏಪಲ ಗೊತ್ತಿಲ್ಲ ಸಾಮಾನ್ಯ ಪೊಡಿ ಮಂತದ್ದು ಕಜ್ಜಿಕ್ ಮಂತದ್ದು ಸುಕ್ಕ ಮಂತದ್ದು ಏಕೆ ಮುಂಚಿ ಸಾಮಾನೊಂದು ಪೂರ ಮಸ್ತ್ ಫ್ರೈ ಮಾಡ್ಕೊಡು ಪಂಡ ಒಂಚೂರು ಕಲ್ಲರ್ ಜಾಸ್ತಿ ಕೆಂಪು ಒಂಚೂರು ಕಪ್ಪು ಬರ್ಪಣಾತು ಫ್ರೈ ಮಾಡ್ಕೊಡು ಭಾರಿ ಎಡ್ಡೆ ಹಾಪನು ಸುಕ್ಕ ಕೆಂಪು ಕೆಂಪು ಮುಂಚೆ ಲಂಚನೆ ಒಂಚೂರು ಕಲ್ಲರ್ ಬರ್ತದೆ ಇನ್ನು ಮಾಡ್ಕೊಡು ಒಂದು ರೈಸನ್ ಬೇಯರ ಒಂಚೂರು ಟೈಮ್ ಜೊತೆ ಎತ್ತಲೆ ಫುಲ್ಲು ನೀರು ನೆಟ್ಟು ರೈಸನ್ನು ಕೊರಡು ಮಸ್ತ್ ನೀರು ಹಾಕಿ ಬೊಕ್ಕೊಂಜಿ ದಾದ ಪಂಡೆ ನೀವು ಗೊತ್ತಂಡೆ ಆಯ್ತಾ ಕೆಲವೇರೆ ಮಸ್ತೇನೆ ಎಂಕ್ಲ ನಿಂತು ಪನ್ಪೇರು ಬಾ ಎಂಕ ಅಂಕಲ್ನ ಒಂದು ವಿಡಿಯೋ ತೀರ್ನ ಇಷ್ಟ ಆಪುಜಿ ಏತ ಜನ ಎಂಕ್ಲ ಪನ್ಪೇರ ಬಾಕದಕ್ಲಿ ಅಂತುಂಡ ಅಂಚನೆ ಎಂಕ್ಲನೇ ಏತು ಜನ ಪನ್ಪನಕ್ಲಿ ಎಂಕ್ಲ ಪನ್ಪಕ್ಕೆ ಎಂಕ್ಲನೇ ಏತು ಜನ ಪನ್ಪನಕ್ಲಿ ಇರ್ತೇರು ಪೂರರೆಗ್ಲಿ ಇಷ್ಟ ಅವಡು ನೋರಿಯವರಿಗೆ ಆಲೆಜ್ಜಿ ಗೊತ್ತಾಂಡಿ ಏರೆಗ್ಲ ಅಂಚನೆ ನಮ್ಮ ಪೂರರ್ಲಿ ಇಷ್ಟ ಮನ್ಪೊಡೊಂದು ಆಲೆಜ್ಜಿ ಕೈತ ಬಿರೆಲ್ಲ ಇಂಜ ಆಯಿನ್ಲ ಒಂಜೆಲ್ಲ ಇಜ್ಜಿನ ಪನ್ನೆಲ್ಲ ಮಾತಲ್ಲ ಇಷ್ಟ ಮನ್ ಪೂಜೆ ಏರ್ಲ ಅಂಚೆ ಇಂಚ ಅಂತ ಪನ್ಯಾರ ಆಂಡ ಒಂಜಿ ಪನ್ಪುನ ಇಷ್ಟ ಇಜ್ಜ ವಿಡಿಯೋ ತೀಯರ್ನೆ ಬಲ್ಲಿ ಅಕ್ಲ ವಿಡಿಯೋದಂದೆ ಪಾಯರ ಬಲ್ಲಿ ಒರಿಯಡ ಇಷ್ಟ ನಮಕ್ ಆ ಪೂಜಾ ಅಕ್ಲ ವಿಡಿಯೋ ತೀಯರ್ನೆ ಪಾಯರ ಬಲ್ಲಿ ಯಾಕೆ ಬಿರ ಬರ್ಪುನಿ ಬೇತ ಕಮೆಂಟ್ ಬಿರ ಬೇತ ಪಾಡ್ನಿಗೆ ಏರ್ನೆ ಅಂಚನೆ ಎನ್ನೆತ್ತೇನು ವಿಷಯ ಪನ್ಪುನ ಎತ್ತು ಬೇತಾಕ್ಲ ಇಕ್ಲ ಪೋದು ಅಂಚನೆ ಪೋದು ಕಮೆಂಟ್ ಮಾಡುವಾರು ಅಂಚ ಪೂರನ್ನ ಇಷ್ಟ ಪೂರ ನಿಗ್ಲಿಗೆ ಇಷ್ಟ ಪೂಜಾ ಬಾ ಇನ್ನೊಂದು ವಿಡಿಯೋ ತೀಯರ್ನ ಇಷ್ಟ ಪೂಜಾ ಓಕೆ ಬುಡ್ದು ಬಿಡೋಡು ವಿಡಿಯೋ ತೀಯರ್ನ ಬದಿಯರಲ್ಲಿ ನಂಗೆ ಒತ್ತೇ ಮನ್ಪುನ ವಿಡಿಯೋ ತುಲಿ ಎಂಕ್ನ ವಿಡಿಯೋ ತುಲಿ ಎನ್ನ ವಿಡಿಯೋ ಪಾಡ್ಯ ಮಾಡೋದು ಒತ್ತೇ ಮನ್ಪುನ ಇಜ್ಜದೆ ಇಷ್ಟ ಎತ್ತಿನ ಇಷ್ಟ ಮನ್ಪುನಕ್ಲಿ ಎಂಕ್ಲೇನು ಎತ್ತು ಜನ ಇಪ್ಪೇರು ಒಂಜಿ 100 ಜನ ಒಂಜಿ 5 ಜನ ಇಷ್ಟ ಮನ್ಪನ್ನಕ್ಲಿ ಇಪ್ಪೇರು ಅಂಚ ಪೂರಲ್ಲಿ ಇಷ್ಟ ಮನ್ಪೇರು ಪೂರ ಪಂಡ್ರೆ ಆಪುಜಿ ವಿಡಿಯೋ ಎಷ್ಟು ಜನ ಇಪ್ಪೇರು ಪನ್ಪುನಕ್ಲಿ ಬಾ ಎಂಗ್ಲಾಕ್ಲ ವಿಡಿಯೋನ ಇಷ್ಟ ಹಾಕುಜಿ ತೀಯರ ಹಂಚ ವಿಡಿಯೋ ಇಷ್ಟ ಜನಕ್ಲು ವಿಡಿಯೋ ಬುಡ್ದು ಬಿಡೋಡು ತೀಯರ ಪ್ಯಾರ ಬಲ್ಲಿ ವಿಡಿಯೋ ಯಾಕಲ್ಲ ಬಂದಾಗ ಎಂಕ್ಲು ಪುರದ ಅದೇ ಮಲ್ಲ ಎಲೆಲ್ಲ ಯೂಟ್ಯೂಬರ್ ನಕ್ಲು
ತೊಂದರೆ ಬಿಡ್ತೀನಿ ಮಲ ಮಲ ಯೂಟ್ಯೂಬರ್ ಅಟ್ಲನೇ ಬಿಡ್ಪುಜರ್ ಬ್ಯಾಡ್ ಕಮೆಂಟ್ ದಾದಾದ ಬರ್ತಾನ ಬ್ಯಾಡ್ ಕಮೆಂಟ್ ಆಡ್ಬೇಕು ಐದು ತೀಯರ್ ಪಂಡ ಎಂಕ್ಲೆ ಆವಲಿಂದ ಹೋದಿನ ಅಂಜನ ಕಮೆಂಟ್ ಬರ್ಪುಜಿನ ಅಂಚ ನಾನು ತುಂಬ ತಿಂಚಲ ಬಂದಂತೆ ಎಂಕ ಇಷ್ಟು ಬ್ಯಾಡ್ ಕಮೆಂಟ್ ಮಾಡ್ಬೇಕು ದಾದ నువ్వు అంటుంది బైజి పండుగ ಏರ್ಲಂಚನೆ ಸೂಪರಾ ಇಷ್ಟ ಅಂಡ ಈಗಲೇ ಕಮೆಂಟ್ ಕೊರಡುಂದ ಉಂಡ ಒಂದು ಸೂಪರ್ ಅತ್ತ ಬಗ್ಗೆ ಅದನ್ನೆಲ್ಲ ಪನ್ನೀರ್ ಇತ್ತನ ಇಂಚಾತನ ಕಂಚಾತನ ಕಂಪಲ್ ಖಂಡಿತ ಎಂಕ್ಲೈಕ್ ರಿಪ್ಲೈ ಕೊಡ್ತಾ ಕಂಚ ಪನ್ನದ ಬಾಯಿಗೆ ಬರ್ತನ ಪುರ ಒಂಜಿ ಕಮೆಂಟ್ ಪಾಡ್ಸಿ ಏನಿಕ್ಲ ಎನ್ನ ಚಾನೆಲ್ಗೆ ನೇಪ ಅನ್ಕೊಂಡ್ತೀವಿ ಎನ್ನ ಚಾನೆಲ್ಗಿಲ್ಲ ಹೋದ ಅಕ್ಲೇಗಿಲ್ಲ ಬೇಜಾರಾಗ ಗೊತ್ತಾನೆ ಕಂಚ ಪುರ ಒಂದು ಬಂತು ನಾವು ಹಾಡಿನಾಗ ಅಂಚ ಎನ್ನ ತುಲೆ ಕೋರಿ ಸುಕ್ಕ ನನಗೆ ಕೋರಿ ರಸ ಒಂದು ಆಂಡ ಆಂಡ್ ಮಿಗ್ನಾಕಿ ಬಣ್ಣ ಫುಲ್ಲು ರೆಡಿ ಹಾಕೊಂಡು ಕೊಂಚ ನುಪ್ಪು ದಿಯರುಂಡು ನುಪ್ಪು ಆತಜಿ ಒಂಜಿ ಸುಕ್ಕ ತುಕ ಎಂತ ಸುಕ್ಕ ಐನೊಂಜಿ ತುಜಿಪ್ಪವೆನಿಕ್ಲಿಗೆ ಅವತ್ತ ಬಿಯ್ಯೊಂದುಂಡು ಸುಕ್ಕ ನಾನು ಪಾಡ್ದು ಒಂದು ಮನ್ಪುಗ ಬೊಕ ಇಕ್ಕ ಪುಲಿನ ಮೈ ಕಿಂಚ ಪಾಡ್ರೈತೆ ಪುಲಿತ ನೀರು ಮನ್ಪುದ ಪಾಡ್ಯಾರೆ ಪುಲಿ ಒಂಚೂರು ಮನ್ಪು ಪಾಡ್ದು ಇತ್ತ ತೊಲೆದು ನಮ್ಮ ಬೆಳ್ಳುಳ್ಳಿ ನೀರುಳ್ಳಿ ಫ್ರೈ ಮಂತದ್ದು ನೆಸಲ್ ದಪ್ಪು ಫ್ರೈ ಮಂತದ್ದು ಒಂದು ಗ್ರೇವಿ ಮಂತದ್ದು ಈತೆ ನಮ್ಮ ಉಪ್ಪು ಪಾಡು ಬೇಯ್ಪದಾಕ ಈ ನೀರು ಪಾಡ್ದಾದ್ರೆ ಮಸ್ತ್ ಟೇಸ್ಟ್ ಆಗ್ತದೆ ಕೋರಿ ನಮ್ಮ ಕೋರಿ ಬೇಯಿನಾಗ ಜೋಕ್ಲೆ ಬೇಕರು ಕೋರ್ನ ಮಸ್ತ್ ಇಷ್ಟ ಅಂತದೆ ಖಾಲಿ ಅರೆಪ್ಪು ಪಾಡ್ಯದ ಉಂಟು ಭಾರಿ ಅಡ್ಡೆ ಆಗ್ತದೆ ಒಂಥರ ಬೇತನೆ ಟೇಸ್ಟ್ ಕೊತ್ತು ನಮ್ಮ ಖಾಲಿ ನೀರುಳ್ಳಿ ಫ್ರೈ ಮಂತದ್ದು ಗ್ರೇವಿ ಮಂತದ್ದು ಬಾರಿ ಜೋಕ್ಲಿ ಮಸ್ತ್ ಇಷ್ಟ ಅಂತೀರಿ ಜೋಕ್ಲಿಗೆ ಅರೆಪ್ಪು ಪಾಡ್ಯದು నేను 4 ಪೀಸ್ ಕೊರ್ಲಿ ಮಸ್ತ್ ಸೋಕಾಕು ಅವೇ ಅಲ್ಪ ಅಲ್ಕೊಂಡು ಉಂಡವಲು ಇತ್ತೇನಮ್ಮ ನೀನು ಮುಂಚಿ ಕಡೆತೇನೆ ಮುಂಚಿ ಸಾಮಾನು ಕಡೆತೇನೆ ಪಾಡ್ದ ನೂರಪ್ಪ ಮಾತ್ರ ಖಜಿಪುರ ಅಪ್ಪ ಪಾಡ್ಲೆ ಒಂದು ಮನ್ಕನಾಗ ನಮ್ಮ ಕುಲಿತ ರಸಂ ಪಾಡು ತುಲೆ ಸುಕ್ಕ ಇದು ಪನ್ನಂಜಿ ಹೋಗ್ತೇನೆ ನಿಕ್ಲಿ ಪೊಡಿ ಪೊಡಿ ಮನ್ಪುನಿತ್ತು ನಕ್ಲಿಗೆ ನನಲ ನಾಜಾವಲಿ ಎಂಕ್ ಇಂಚನೆ ಗಸಿ ಗಸಿ ಬೋಡು ఒక ತಾರಾಯಿ ಪೊತ್ತುದ್ಲ ಪಾಡೋಲಿ ಸೋಕಾಪುನು ನೆನ ಟೇಸ್ಟೇ ಬೇತೆ ನಮ್ಮ ಪೊಡಿ ಮನ್ತುದು ಪಾಂಡ ಬಾರಿ ಶೋಕಾನ್ ಕಲ್ಲರ್ ಲಂಚನಿ ಬಾರಿ ಪುರ್ಲಾನಿ ಓಕೆ ನಾನು ಇನ್ನಿತ ವೀಡಿಯೋನು ಎಂಡ್ ಮಂತೊಂದುಲ್ಲೆ ಬಾಯ್ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೂಕ